ಪೂರಕ್ಲೆಲ ಸೊಲ್ಮೆಲು. ಯಾನು ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇತ್ತೆ ಮಸ್ತ್ ಶೆಕೆ ಉಂಡು. ಈ ಟೈಮ್ಡ್ ನಮ್ಮ ಆರೋಗ್ಯಕರವಾಯಿನ ಒಂಜಿ ಬಾದಾಮ್ ಮಿಲ್ಕ್ ಶೇಕ್ ಮಲ್ಪುಗ. ಐಕ್ ಯಾನ್ ಮುಲ್ಪ ಒಂಜಿ ಪುಂಡಿದಾತ್ ಬಾದಾಮ್ ದೆತ್ತೊಂದೆ. ಉಂದೆನ್ ದುಮ್ನಾನಿ ಬೊದುಲ್ಯರೆ ಪಾಡಂಡ ಮನದಾನಿ ಶೋಕು ಬೊದುಲುಂಡು. ಯಾನ್ ಕೋಡೆ ಬೊದುಲ್ಯರೆ ಪಾಡ್ದೆ. ಇತ್ತೆ ಉಂದೆನ್ ನಮ ನೆತ್ತ ಚೋಲಿ ಪೂರ ದೆತ್ತೊನ್ಗ ಫಸ್ಟ್ಗ್. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ತುದು ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪ್ಲೆ. ಇತ್ತೆ ಒಂದು ಬೊದುಲಿನ ದಾತ್ರ ಶೋಕು ಚೋಲಿ ದೆಪ್ಪರೆ ಬರ್ಪುಂತುಲೆ ನೆತ್ತ. ಇಂಚನೆ ಪೂರಾ ಬಾದಾಮಿದಲ ನಮ್ಮ ಚೋಲಿ ದೆಪ್ಪೊಡು. ಮಸ್ತ್ ಶೋಕ್ ಆಪುಂಡು. ನಮ್ಮ ಹೋಟೆಲ್ಡ್ದ್ ಹೋಟೆಲ್ಡ್ ಪರ್ಲಕ್ಕನೆ ಮಸ್ತ್ ಖುಷಿ ಆಪುಂಡು ಇಂಚ ಮಲ್ತಂಡ ಬಾದಾಮ್ ಮಿಲ್ಕ್ ಶೇಕ್. ಖಂಡಿತ ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇದು ಇಂಚನೆ ಯಾನ್ ಪೂರಾ ಬಾದಾಮ್ದಲ ಚೋಲಿ ದೆತ್ತದು ಮುಲ್ಪ ರೆಡಿ ಮಲ್ತದು ದೀವೊನ್ವೆ. ಉಂದು ಬೊದುಲಿನ ದಾತ್ರ ಶೋಕು ಇಂಚ ಕ್ಲೀನ್ ಆದ್ ಚೋಲಿ ದೆಪ್ಪರೆ ಬರ್ಪುಂಡು. ನೆತ್ತ ಚೋಲಿ ಬೊರ್ಚಿ ನಮಕ್ ಖಾಲಿ ಬಾದಾಮ್ ಯಾವು. ತುಲೆತ್ ಉಂದು ಪೂರ ಚೋಲಿ ದೆತ್ತದು ರೆಡಿ ಆಂಡ್. ಉಂದೆನಿತ್ತೆ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊನ್ಗ. ಉಂದೆನಿತ್ತೆ ಒಂಚೂರು ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂಡೆ. ಇತ್ತೆ ನಮನೆಕ್ ಒಂತೆ ಪೇರ್ ಪಾಡ್ದು ಸಣ್ಣ ಕಡೆಯೋಡು, ಒಂತೆಂತೆನೆ ಪೇರ್ ಪಾಡ್ದು ಸಣ್ಣ ಕಡೆದು ಪತೊಂದು ಬರ್ಕ. ತುಲೆತೆ ಒಂದು ಸಣ್ಣ ಕಡೆದು ಪತೊಂದು ಬರ್ತೆ. ಇಂಚ ಪೇಸ್ಟ್ ಆವಡು ಬಾದಾಮ್ದ ತುಲೆ ಇಂಚ. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ದಾದ ಬೋಡೊಂದು ತೂಕ ಬಲೆ. ಇತ್ತೆ ಯಾನು ಒಂಜಿ ಪಾತ್ರೆಗ್ ಅರ್ಧ ಲೀಟರ್ ದಾತ್ ಪೇರ್ ದೆತ್ತೊಂದೆ. ಅರ್ಧ ಲೀಟರ್ ದಾತ್ ಪೇರ್ ಐಕ್ ಅವಿನಿತಾನ್ ಗ್ಯಾಸ್ ಹಿಡ್ದಿದ್ದು ಕೊದ್ಯರೆಗ್ ಬೊಡಿಯ. ಒಂದು ಕೊದಿ ಬನ್ನೇಟ ನಮ್ಮ ಅದೋಟು ಒಂಜಿ ಚಮಚ ಅವು ಆತ್ ಕಸ್ಟರ್ಡ್ ಪೌಡರ್ ದೆತ್ತೊಂದೆ. ಯಾನು ಉಂದು ಯಾನ್ ಇಲ್ಲಲೇ ಮಲ್ದಿನ custard powder. Neck ಒಂತೆ ಪೇರ್ ಪಾಡ್ದು ಒಂತೆ ಪೇರ್ ಪಾಡ್ದು ಒಂದು ಕಲರ್ಡ್ ಅದು ನಮ್ಮ ರೆಡಿ ಮಲ್ತೊನ್ಗ. ಜಾಸ್ತಿ ಕಸ್ಟರ್ಡ್ ಪೌಡರ್ ಪಾಡೊಡ್ಚಿ, ಒಂಜೇ ಚಮಚ ಅವು ಎಲ್ಯ ಚಮಚೋಡು. ಉಂದೆನ್ ಶೋಕ್ ಗಂಟಿ ಜನ್ಲಕ್ಕ ಉಂದೆನ್ ನಮ್ಮ ಕಲತ್ತದು ರೆಡಿ ಮಲ್ತೊನೊಡು. ಆತನ ನಮ್ಮ ಇಂಚಿಡ್ ಪೇರ್ ಕೊದ್ದಿನ ತೂಕ ತುಲೆ ಪೇರ್ಲ ಶೋಕು ಕೊದ್ಯೊಂದುಂಡು. ಐಕಿತೆ ನಮ್ಮ ಕಡೆದೀತಿನ ಬಾದಾಮ್ದ ಪೇಸ್ಟ್ನ ಪಾಡ್ಗ. ಬಾದಾಮು ಮಸ್ತ್ ಎಡ್ಡೆ. ಎಲ್ಯ ಜೋಕ್ಲೆಡ್ ಪತ್ತಿನ ಮಲ್ಲ ಕುಲ್ಲ ಈ ಜ್ಯೂಸನ್ನು ಆರಾಮಡು ಪರೊಲಿ. ನೆಟ್ಟುದಲ ಕೆಮಿಕಲ್ ಇಜ್ಜಿ. ಇತ್ತೆ ಉಂದೆನ್ ನಮ್ಮ ಐಕ್ ಪಾಡ್ದು ಒಂಜಿ ಚೂರು ಮಿಕ್ಸಿ ಜಾರನ್ನು ತೊರಲ್ತದು ಕೂಟುಗ ಐಕೆ. ತುಲೆ ಒಂದಿತ್ತೆ ಮಂದ ಆಪುಂಡು. ಐಕಿತ್ತೆ ನಮ್ಮ ಚೂರು ಮಿಕ್ಸಿ ಜಾರನ್ಲ ತೊರಲ್ತದು ಐಕೆ ಕೂಟುವೆ. ಉಂದೆನಿತ್ತೆ ಒಂದು 4 ಜನ ಆರಾಮಡು ಜ್ಯೂಸ್ ಪರೋಲಿ ಆತ ಆಪುಂಡು ನೆಟ್. ಇತ್ತೆ ತುಲೆ ಒಂದು ನಮ್ಮ ರೆಡಿ ಮಲ್ತಿ ಒಂದಿನ ಕಸ್ಟರ್ಡ್ ಮಿಕ್ಸನ್ಲ ನೆಕ್ಕೆ ಪಾಡ್ಗ. ಉಂದೆನ್ಲ ಐಕೆ ಪಾಡ್ದು ಕಲರ್ ಡವಡು ಶೋಕು ಅಡಿ ಪತ್ತರೆ ಬುಡ್ರೆ ಬಲ್ಲಿ. ಕಸ್ಟರ್ಡ್ ಪೌಡರ್ ಪಾಡ್ನ ಚೂರು ಮಂದ ಆಪುಂಡು. ಅಂಚೆ ಉಂದೆನ್ ನಮ್ಮ ಶೋಕು ಕಲರ್ ಡವಡು. ತುಲೆ ಕಲರ್ಲ ಚೇಂಜ್ ಆಂಡ್. ಕೇಸರ್ ಮಿಕ್ಸ್ ಅಂಚ ಮಲ್ದನ ಕಸ್ಟರ್ಡ್ ಪೌಡರ್ ಮಸ್ತ್ ಶೋಕಾದ್ ಬೈದುಂಡು. ಕಲರ್ ತುಲೆ ಶೋಕು ಬೈದುಂಡು. ಇತ್ತೆ ಮುಲ್ಪೆನ ಸಕ್ಕರೆ ಪಾಡೊಂದುಲ್ಲೆ. ನಿಕುಲು ನಿಕ್ಲೆಗೇತ್ ಚೀಪೆ ಬೋಡ ಐತ ಅನುಸಾರ ಸಕ್ಕರೆ ಹೆಚ್ಚು ಅತನ ಕಮ್ಮಿ ಪಾಡೊನುಲಿ. ಉಂದೆಲ್ಲ ನಮ್ಮ ಶೋಕು ಕಲರ್ಡವುಗ. ಬೊಕೊಂದು ಶೋಕು ಕೊದಿ ಬನ್ನೇಟ ನಮ್ಮ ಒಂದೇನು ಕೊದ್ಯವುಡು. ತುಲಿತೆ ಕೊದಿ ಬರೆ ಶುರು ಆಂಡ್. ನಾನೊಂತೆ ಶೋಕು ಕೊದಿ ಬರಡು. ಬೊಕ್ಕ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಉಂದೆನ್ ಅರಪ್ಪರೆ ದೀಕ ಒಂದು ಚಪ್ಪೆ ಆವೊಡು. ಇತ್ತೆ ತುಲೆ ನಮ್ಮ ಕೈಲಡಿಂಚ ಮಗ್ತುಂದೆ ಇಪ್ಪೊಡು ಅಂತೆ ಪೊರ್ತು. ಎಡ್ಡೆ ಕೊದಿ ಬರೆ ಸ್ಟಾರ್ಟ್ ಆಂಡ್. ಒಂತೆ ಒಂಜಿ 5 ನಿಮಿಷ ಶೋಕು ಕೊದಿ ಬತ್ತಿ ಬೊಕ್ಕ ನಮ್ಮ ಉಂದೆನ್ ಬಂದ್ ಮಲ್ಪುಗ ಗ್ಯಾಸನ್ಲ. ಕಲರ್ಲ ತುಲೆ ಏತ್ ಶೋಕಾದ್ ಬೈದಂಡ ನೆತ್ತ. ಅಂಚನೆ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಈ ಜ್ಯೂಸು. ಈ ಶೆಕೆಕ್ ಕೋಲ್ಡ್ ಕೋಲ್ಡ್ ಇಂಚ ಜ್ಯೂಸ್ ತಿಕ್ಕಂಡ ಏರೆಗ್ ಬೊರ್ಚಿ ಆಪುಂಡು ಪಲ್ಲೆ, ಮಸ್ತ್ ಖುಷಿ ಆಪುಂಡು. ಗ್ಯಾಸ್ ಬಂದ್ ಮಲ್ತೆ ಚಪ್ಪೆ ಅವರೆಗ್ ಬುಡಿಯೆ. ತುಲೆ ಇತ್ತೆ ಒಂತೆ ಪೊರ್ತಾಕಿನ ಒಂದು ಚಪ್ಪೆ ಆತುಂಡು. ಇತ್ತೆ ನಮ್ಮ ಉಂದೆನ್ ಒಂತೆ ದಪ್ಪ ಆತುಂಡು. ಇತ್ತೆ ಉಂದೆನ್ ನಮ್ಮ ಫ್ರಿಜ್ ದೀಕ ಒಂಜಿ 2-3 ಗಂಟೆ ಫ್ರಿಜ್ ದೀವೊಡು. 3 ಗಂಟೆ ಆಕಿನ ತುಲೆ ಯಾನ್ ಫ್ರಿಜ್ ದೆತ್ತೆ ಒಂಥರ ಗಟ್ಟಿ ಆಪುಂಡು. ಮಸ್ತ್ ಗಟ್ಟಿ ಲಾಬುಜಿ, ಹದಾ ಗಟ್ಟಿ ಆಪುಂಡು. ಡೀಪ್ ಫ್ರಿಜ್ ದೀವೊಡು ಉಂದೆನ್. ಉಂದೆನ್ ಇತ್ತೆ ನಮ್ಮ ಮಿಕ್ಸಿ ಜಾರ್ಗ್ ಪಾಡ್ದು ಕಡೆವುಗ. ತುಲೆ ಮಿಕ್ಸಿ ಜಾರ್ಗ್ ಪಾಡ್ದು ಒಂತೆಂತೆನೆ ಪಾಡ್ದು ಸಣ್ಣ ಒಂದು ಕಡೆದು ಪತರೊಡು. ಅವು ಅತನ ಕ್ರೀಮ್ ಆದ್ ಶೋಕಾದ್ ಬರ್ಪುಂಡು ಜ್ಯೂಸ್. ನಿಕ್ಲೆಗ್ ನನಲ ಜಾಸ್ತಿ ಬೋಡಿತ್ತಂಡ ಜ್ಯೂಸ್ ನೆಟೆ ಒಂತೆ ಪೇರುನ್ಲ ನೆಟೆ ಪಾಡೊನೊಲಿ. ಪೇರ್ಲ ಚೂರು ಸಕ್ಕರೆ ಪಾಂಡ ಚೂರು ಕ್ವಾಂಟಿಟಿ ಜಾಸ್ತಿ ಆಪುಂಡು. ಈತೆ ಬೋಡಾಂಡ ಈತೆ ಮಲ್ತೊನೊಲಿ. ತೂಲೆ ಇತ್ತೆ ನಮ ಕಡೆದ್ ಪತರ್ತೆ ಮಿಕ್ಸಿ ಜಾರ್ಡ್. ಐತ ಟೆಕ್ಸ್ಚರ್ಸ್ ಉಲ್ಲೆ ಏತ್ ಶೋಕಾದ್ ಬೈದುಂಡು, ಕ್ರೀಮ್ ಆದ್ ಮಸ್ತ್ ಶೋಕಾದ್ ಬೈದುಂಡು. ಇತ್ತೆ ಉಂದೆನ್ ಯಾನ್ ಗ್ಲಾಸ್ಗ್ ಸರ್ವ್ ಮಲ್ತೊಂದುಲ್ಲೆ. ನಮ್ಮ ಬಾದಾಮ್ ಮಿಲ್ಕ್ ಶೇಕ್, ಕ್ರೀಮಿ ಆಯಿನ ಬಾದಾಮ್ ಮಿಲ್ಕ್ ಶೇಕ್ ಇಲ್ಲಲೇ ರೆಡಿ ಮಲ್ಪುನ ಎಂಚ ಪಂದ್ ತೂಯ. ಆರೋಗ್ಯಗ್ಲ ಎಡ್ಡೆ, ಈ ಶೆಕೆಕಂತೂ ಮಸ್ತ್ ಖುಷಿ ಆಪುಂಡು. ಮುಲ್ಪ ಯಾನ್ ಒಂತೆ ಕಟ್ ಮಲ್ತಿ ಒಂದಿನ ಬಾದಾಮನ್ ಮೇಲೆಗ್ ಪಾಡ್ಯೆ. ತೂಯರತ್ತ ಫ್ರೆಂಡ್ಸ್, ನಿಗಲೆಗ್ ಇಷ್ಟ ಆಂಡಂದ್ ಎನ್ನುವೆ. ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ನಿಕ್ಲೆನ ಅಭಿಪ್ರಾಯನು ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಬೊಕ ಲೈಕ್ ಮಲ್ಪುಲೆ. ನಮ್ಮ ಬಾದಾಮ್ ಮಿಲ್ಕ್ ಶೇಕ್ ರೆಡಿ ಆಂಡ್. ಆರೋಗ್ಯಕರವಾಯಿನ ಒಂಜಿ ಮಿಲ್ಕ್ ಶೇಕ್. ಎಲ್ಲೆರ್ದ್ ಪತಿನ ಮಲ್ಲಕ್ಲೆಲ ಪರೊಲಿ. ನಿಗಲೆ ಮಾತೆರೆಗ್ಲಾ ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.